ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಚನೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ತೇನು ಡ್ಯೂಟಿ ಬತ್ತಿನ ಆಯ್ತು ಇಂಕಿತ್ತು ಅಂಚನೆ ಏಮದಡಿ ಪೋರುಂಡು ಆಯ್ನೆ ಫ್ರೆಶ್ ಅಪ್ ಆಗಿ ಬರ್ಪೆ ಬೊಕ್ಕ ತಿಕ್ಬೇಕು ಟಾಟಾ ಯಾನಿತ್ತೆ ರೆಡಿ ಒಂದಿಲ್ಲ ನೇಮದಡಿ ಪೋರಿಕ್ ನಮ್ಮ ನೇಮದಡೆ ಪೋರ ರೆಡಿ ಆಗೋದಿಲ್ಲ ಪಿದಾಡ ಸ್ಟಾರ್ಟ್ ಮತ್ತು 1 ಗಂಟೆ ಅಂಡ್ ಸಿಂಪಲ್ ಮೇಕಪ್ ಗಂಡನೇ ನೆಟ್ಪಿರ್ತೆ ಯಾಕಂದ್ರೆ ಸುಮ್ಮಂದ ಪಿದಾಡ್ರ ಅದು ಸಿಂಪಲ್ ಮೇಕಪ್ ಅಂಡ್ ಪಿದಾಡ 1 ಗಂಟೆ ಓಡು ಅದಾಗಂಗೆ ಗೊತ್ತಿತ್ತು ಮಾತೆಲ್ಲ ಅಂಚೆನ ಮಾತೆಲ್ಲ ಕಮೆಂಟ್ ಮಾಡ್ಲಿ ನಿಖಲ್ ಪೂರ ಪಿದಾಡ್ರೆ ಏತ ಟೈಮ್ ಜೊತೆ ಮಾರಿ ಕೊಂಚ ಕಮೆಂಟ್ ಮಾಡ್ಲಿ ಮೇಕಪ್ ಒಂದು ಫೈನಲ್ ಟಚ್ ಇಜ್ಜಿಟ್ಟಲ್ಲ ಒಂದೊಂದು ಬೋರ್ಡು ആരെ വണ്ടി അജ്ജി ഒന്ന്